ಹಲೋ ಫ್ರೆಂಡ್ಸ್, ಇದು ಗೀತೆ ಕಿಚನ್ ಪನ್ನೀರ್ ಕುರ್ಮ ಇಂಚ ಮಲ್ಪುನ ತೂಕ ಮೂಲು ಒಂಜಿ ರಡ್ಡ್ ನೀರುಳ್ಳಿನ ಕಟ್ ಮಲ್ತದು ಫ್ರೈ ಮನ್ಪೆರೆ ಎಣ್ಣೆ ಬನ್ನಲೆಡ್ ಬೆಚ್ಚಾಯರೆ ದೀತೆ ಐಕೆ ಕಟ್ ಮಲ್ತದಿನ ನೀರುಳ್ಳಿನ ಪಾಡ್ದು ಅವು ಐತೆ ಕಲರ್ ಚೇಂಜ್ ಆಯ್ನಡೆ ಮುಟ್ಟ ನಮ್ಮ ಎಣ್ಣೆಡ್ ಫ್ರೈ ಮನ್ಪುಡು. ಏರಣ್ಣೆಲ್ಲ ಗೀತೆ ಕಿಚನ್ ಹೊಸ ತೂಪ್ನಾಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತೆಂದು ಫ್ರೈ ಆತಿನ ನೀರುಳ್ಳಿನ ದೆತ್ತದೇನು ಚೌಲಿ ಆಯ್ರೆ ಮಿಕ್ಸಿ ಜಾರ್ಡೆ ಪಾಡೊಂದುಲ್ಲೆ ದೇಪಂಡ ಆಯ್ನ ಬೊಕ್ಕ ಕಡೆ ಉಡು ನಮ್ಮ ಐಕೋಸ್ಕರ ಚೌಲಿ ಆಡಂದು ಪಾಡೊಂದುಲ್ಲೆ ಇದು ನೀರುಳ್ಳಿ ಪೂರ ಪಾಡ್ದಾಯ್ ಬೊಕ್ಕ ಅವು ಅಂತೆ ಚೌಲಿ ಆಯ್ ಬೊಕ್ಕ ಐಕ್ ಒಂಜಿ ಮುಷ್ಟಿದಾತು ಗೋಡಂಬಿ ಪಾಡೊಂದುಲ್ಲೆ. ಗೋಡಂಬಿ ಇಜ್ಜಿನ ಬಾದಾಮಿಲ ಪಾಡೊಂದುಲ್ಲೆ ಯಾನು ಗೋಡಂಬಿನೇ ಪಾಡೊಂದುಲ್ಲೆ. ಐರ್ದಕ್ಕೆ ಒಂಜಿ ಮುಷ್ಟಿದಾತು ತಾರಾಯಿ ಪಾಡೊಂದುಲ್ಲೆ. ಬೊಕ್ಕನೆಕ್ ಒಂಜಿ ಕಪ್ಪು ದಾತು ಕೊಜಪ್ ಪಾಡೋಡು ನೀರು ಪಾಡ್ರೆ ಅಲ್ಲಿ ಕೊಜಪ್ ಪಾಡ್ದು ನೈಸ್ ಅದು ಕಡೆ ಉಡು. ನಮ್ಮ ಮಲ್ತಿನ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಂತ್ ಶೇರ್ ಮಂತ್ ಆದಿನಾತ್ ನಮ್ಮ ಚಾನಲ್ನ ಸಪೋರ್ಟ್ ಮಲ್ಪಲೆ. ಈ ನಮ್ಮನೆ ಕಡೆ ನಿಕ್ಲು ಮಿಕ್ಸಿ ಜಾರ್ಡ್ ತೂವೊಂದುಲ್ಲರ ತಿಂಚ ಕಡೆ ಉಡು. ಇತ್ತೆ ನೀರುಳ್ಳಿ ಫ್ರೈ ಮಂತಿನ ಒಂತೆ ಐಟಿ ಎಣ್ಣೆನು ದೆತ್ತದು ಒಂಜಿ ಬನಲೆಗೆ ಮೈತೊಂದುಲ್ಲೆ ಮಸ್ತ್ ಎಣ್ಣೆ ಬುಡ್ಚಿ ಐಕ್ಯಾನು ಪನ್ನೀರ್ನು ಪಾಡೊಂದುಲ್ಲೆ ಅವೇನೊಂಜಿ 2 ಸೆಕೆಂಡ್ ಎಣ್ಣೆಡ್ ಫ್ರೈ ಮನ್ಪುಗ ಅಂದು ಪನ್ನೀರ್ ಪಾಡ್ದಾಯ್ ಬೊಕ್ಕ ಐಕೊಂಚೂರು ಉಪ್ಪುಲ ಮುಂಚಿದೋಡಿಲ ಪಾಡುಡು ದೇಪಂಡ ಒಂಚೂರು ಮುಂಚಿದೋಡಿನ ಉಪ್ಪುನ ಒಯ್ತನಡು ಅಂದು ಮಸ್ತ್ ಪೊರ್ತು ಫ್ರೈ ಮನ್ಪುಡು ಇಜ್ಜಿ. ಈ ಪನ್ನೀರ್ ಕುರ್ಮ ಸಾಮಾನ್ಯವಾದ ಚಪಾತಿಗೆ ರೋಟಿಗೆ ನಾನ್ಗೆ ಪರೋಟೋಗು ಮಸ್ತ್ ಶೋಕ್ ಆಪುಂಡು. ನಿಕ್ಲು ಒಂದ್ಸಲ ಟ್ರೈ ಮನ್ಪ್ಲೆ. ಒಂಚೂರು ಎಣ್ಣೆಡ್ ಫ್ರೈ ಮಂತ ಆಯ್ಬೊಕ್ಕ ಜೇನು ಒಂಜಿ ಪ್ಲೇಟಿಗೆ ದೆತ್ತಿಕ ಇತ್ತಿನ ಎತ್ತರು ಅಂತ ಎಣ್ಣೆಗೆ ಒಂಜಿ ಚಕ್ಕೆ ಒಂಜಿ ಲವಂಗ 2 ಏಲಕ್ಕಿನ ಪಾಡೊಂದುಲ್ಲೆ. ಐತೊಟ್ಟಿಗೆನೆ 4 ಟೊಮೆಟೊನೆ ಅಕಡು ಮಿಕ್ಸಿ ಜಾರ್ಡ್ ಪಾಡ್ ಸಣ್ಣ ಮಂತ ಕಡೆದಿತ್ತೆ ಅವೇನು ಪಾಡೊಂದುಲ್ಲೆ. ಇತ್ತೆ ನಮ್ಮ ಈ ಟೊಮೆಟೊ ಪ್ಯೂರಿನ ಐತ ನೀರ್ದ ಪಸೆ ಆಜಿನ ಅಡಿಮುಟ್ಟ ನಮ್ಮ ಎಣ್ಣೆಡ್ ಫ್ರೈ ಮನ್ಪುಡು. ಐತೊಟ್ಟುಗನೆ ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟ್ ಪಾಡ್ದೆ ಅವು ನಿಕ್ಲೆ ವೀಡಿಯೋಡು ಸ್ಕಿಪ್ ಆತುಂಡು. ನಿಕ್ಲು ಇತ್ತೆ ವೀಡಿಯೋಡು ತೂವೊಂದುಲ್ಲರು ಟೊಮೆಟೊ ಪ್ಯೂರಿದ ಬಣ್ಣನೆ ಚೇಂಜ್ ಆತುಂಡು. ಐದು ಬೊಕ್ಕ ನಮ್ಮ ಕಡೆದೀತಿನ ಅಂಚಿನ ಗೋಡಂಬಿದ ಪೇಸ್ಟ್ ಐತೆ ಪಾಡೊಂದುಲ್ಲ. ಆ ಗೋಡಂಬಿದ ಪೇಸ್ಟ್ ಪಾಡಿ ಕೂಡಲೇ ನೀರು ಪಾಡ್ರೆ ಅಲ್ಲಿ ಅವೇನು ನಾವು ಶೋಕ್ ಮಂತದ್ದು ಅವೇ ಎಣ್ಣೆಡು ಒಂಚೂರು ಫ್ರೈ ಮಂತೊನ್ಗ. ಈ ಮೆಥಡ್ ಪನ್ನೀರ್ ಕುರ್ಮ ಮಲ್ಪುಲೆ ಇಂಚ ಬತ್ತನ ಪನ್ನೆ ನಮಕ್. ನಿಕುಲು ನಾನು ಏತ್ ಶೋಕ್ ಮಂತದ್ದು ಎಣ್ಣೆಡ್ ಫ್ರೈ ಮನ್ಪುರ ಆತ್ ರುಚಿ ಆಪುಂಡು ಒಂದು ಕುರ್ಮ. ನೆಕ್ಕಿತ್ತು ಒಂಜಿ 2 ಚಮಚದಾತು ಮುಂಚಿದ ಪೊಡಿ ಪಾಡೊಂದುಲ್ಲೇನು ಬೊಕ್ಕ ಖಾರ ಕಮ್ಮಿ ಅಂಡ ಲಾಸ್ಟ್ಗೆ ಒಂಚೂರು ಪಾಡೋನೊಲಿ. ಈ ಮುಂಚಿದ ಪೊಡಿ ಪಾಡಿ ಬೊಕ್ಕ ಒಂದು ಚಿಟಿಕೆ ಅರಶಿನ ಐತೊಟ್ಟಿಗೆ ಉಪ್ಪುಲ ಪಾಡ್ದೆ ಅವಲ್ಲ ವೀಡಿಯೋ ಸ್ಕಿಪ್ ಆತುಂಡು. ಉಪ್ಪುನು ಮಸ್ತ್ ಪಾಡೊಂಚಿ ತೂವೊಂದು ಪಾಡೊನ್ಲೆ ಬೊಕ್ಕ ಲಾಸ್ಟ್ ಕಡಿಮೆ ಅಂಡ ಪಾಡೊನ್ಗ. ಇತ್ತೆ ಐತೊಟ್ಟಿಗೆನೆ ಒಂಜಿ ಅರ್ಧ ಲೋಟೆ ನೀರುಲ್ಲ ಸೇರ ಒಂದು ಕೂಡ ಅಂಚೆನೆ ಶೋಕ್ ಮಂತ್ ಮಿಕ್ಸ್ ಮಲ್ಪೊಡು. ಇಜಿಂದ ಅವು ನಮ್ಮ ಗೋಡಂಬಿ ಪಾಡಿನೆಟ್ಟ ಹತ್ರ ಗ್ರೇವಿ ಅಡಿಪತ್ತನ ಚಾನ್ಸ್ ಉಂಡು ಐಕೋಸ್ಕರ ಶೋಕ್ ಮಂತ್ ತಿರ್ಗವಡು. ಇತ್ತೆ ಖಾರ ಕಮ್ಮಿ ಉಂಡು ಕೂಡ ಒಂಜಿ 2 ಚಮಚ ಮುಂಚಿದೋಡಿ ಪಾಡೊಂದುಲ್ಲೆ. ಐತೊಟ್ಟಿಗೆ ಒಂದು 4 ಕಾಯಿ ಮುಂಚಿಲ ಪಾಡೊಂದುಲ್ಲೆ ನಿಕ್ಲೆ ಖಾರ ಬೋಡುಂದಂಡ ಜಾಸ್ತಿನ ಪಾಡೊನೊಲಿ. ನಮ್ಮ ಈ ಕಾಯಿ ಮುಂಚಿ ಪಾಡು ನೆಟ್ಟ ಹತ್ರ ಐತೆ ರುಚಿಯೇ ಬೇತೆ ಆಪುಂಡು ಕುರ್ಮದ ಐಕೋಸ್ಕರ ಕಾಯಿ ಮುಂಚಿ ಪಾಡ್ನು. ಇತ್ತೆ ಆ ಗ್ರೇವಿಗೆ ನಮ್ಮ ಶೋಕ್ ಮಂತ್ ತಿರ್ಗದಾಯ್ಬೇಕ ಗರಂ ಮಸಾಲ ಪುಡಿಲ ಪಾಡೊಂದುಲ್ಲ. ಇತ್ತೆ
ಇತ್ತೆ ನಮ್ಮ ಎಕಡೆ ಫ್ರೈ ಮಂತಿನ ಪನ್ನೀರ್ನ ಪಾಡೋನ್ಗ ಇತ್ತೆ ಪನ್ನೀರ್ ಪಾಡೋನಾಗ ನಿಕ್ಲೆಗ್ ನೀರು ಏತ್ ಬೋಡು ಕ್ವಾಂಟಿಟಿ ಅವು ಗ್ರೇವಿ ಬೋಡ ತೂದು ನಿಕ್ಲು ನೀರು ಪಾಡೋನು ಬೊಕ್ಕ ಬೊಕ್ಕ ನೀರು ಪಾಡ್ರ ರುಚಿ ಆಪುಜಿದೆ ಇತ್ತೇನೆ ಬೋಡ್ತಿನಾತ್ ನೀರು ಸೇರಾದು ಏನು ಗ್ಯಾಸನ್ ಮೆಲ್ಲ ಮಂತದು ಶೋಕ್ ಮಂತ್ ಒಂಜಿ ಕುದಿ ಬರ್ಪುನಾತ್ ಕೊದ್ಯವಡು ಜಾಸ್ತಿ ಗ್ಯಾಸ್ ತಿವೊಚ್ಚಿ ದಾಯಪಂಡ ಗೋಡಂಬಿ ಪಾಡ್ದಿನ ಹತ್ರ ಗ್ರೇವಿ ಅಡಿಪತ್ತನ ಚಾನ್ಸ್ ಉಪ್ಪುನ ಇದಕ್ಕೋಸ್ಕರ ಗ್ಯಾಸನ್ನು ಮೆಲ್ಲ ಮಂತದು ಒಂಜಿ 5 ನಿಮಿಷ ಮುಚ್ಚಳ ಮುಚ್ಚಿದು ತೀಕಂದೇನು ಮೂಲು ಉಪ್ಪು ಮುಂಚಿದ ಪುಡಿ ದಾಲ ಕಮ್ಮಿ ಅಂಡ ಮೂಲೆ ಸೇರಲಿ ಇತ್ತೆ ನಮ್ಮ ಮುಚ್ಚಳ ಮುಚ್ಚಿದ ಒಂಜಿ 5 ನಿಮಿಷ ಕೊದ್ದೆರೆ ದೀತೆ ಗ್ಯಾಸನ್ನು ಮೆಲ್ಲ ಮಲ್ತು ದೀತೆ ಅಲ್ಲ ಇತ್ತೆ ಒಂಜಿ 5 ನಿಮಿಷ ಆಯ್ಬೊಕ್ಕ ಎನ್ನಿಕ್ಲೆ ದೆತ್ತು ತೋಜೊಂದುಲ್ಲೆ ಗ್ರೇವಿ ಮೂಲು ಇಂಚಾತನಂದು ಶೋಕ್ ಮಂತು ಕೊದ್ಯೊಂದುಂಡು ಇತ್ತೆ ನೆಕ್ಕೊಂಚೂರು ಕೊತ್ತಂಬರಿ ಸೊಪ್ಪು ಇತ್ತೇನೆ ಪಾಡೊಂದುಲ್ಲೇನು ನಿಕಲ ಫ್ರೆಶ್ ಕ್ರೀಮ್ ಇತ್ತಂಡ ಕ್ರೀಮ್ ಲಾವು ಇತ್ತೆ ಪಾಡೋನುಲಿ ಯಾಂಡ ಕ್ರೀಮ್ ಇಜ್ಜಿಂದ ಯಾನು ಪೇರ್ದ ಬಾವೆನ ಒಂಜಿ 2 ಚಮಚ ಪಾಡುವೆ ದಾಯಪಂಡ ಅವು ಪೇರ್ದ ಬಾವೆ ಆಡು ಫ್ರೆಶ್ ಕ್ರೀಮ್ ಆಯ್ಬೊಕ್ಕ ಅದು ಸೇರಾಯ್ಬೊಕ್ಕ ಐತ ಗ್ರೇವಿದ ಟೆಕ್ಸ್ಚರೇ ಚೇಂಜ್ ಆಪುಂಡು ಆತ ರುಚಿ ಆಪುಂಡು ಇದಕ್ಕೋಸ್ಕರ ಒಂಜಿ 2 ಚಮಚದ ಅದು ಪೇರ್ದ ಬಾವೆ ಪಾಡ್ಯಾನು ನಿಕ್ಲು ರೆಸ್ಟೋರೆಂಟ್ ಎಂಚ ತಿಂದುಪ್ಪರ ಅಂಚೆನೆ ರುಚಿ ಇಪ್ಪುಂಡು ಈ ವೆಜ್ ಕುರ್ಮದ ಇತ್ತೆ ಮಸ್ತ್ ಕೊದ್ಯವನ ಬುಡ್ಚಿ ಒಂಚೂರು ಕೊದ್ಯಂಡೆ ಅವು ನಮ್ಮ ಒಂದು ಪೇರ್ದ ಬಾವೆ ಸೇರಾಯ್ಬೊಕ್ಕ ತುಯ್ಯರತ್ತೆ ಯಾನು ಏತ್ ಈಸಿ ಮೆಥಡ್ ಒಂದು ಪನ್ನೀರ್ ಕುರ್ಮ ಮಲ್ತೆ ಅಂದು ಈ ವಿಡಿಯೋನು ನಿಕ್ಕುಲು ತುಯ್ನೇಕ್ ನಿಕ್ಲೆ ಮಸ್ತ್ ಧನ್ಯವಾದಲು.